ದೇಶ ಲಾಕ್ಡೌನ್ ರಾಜ್ಯ ಲಾಕ್ಡೌನ್ ಇಲ್ಲಾಡು ಇತ್ತಿನಕ್ಲೆಗೆ ಎಂಚಲ ಇಲ್ಲಾಡು ಉಲ್ಲೇರು ಪನ್ಪಿನ ನೆಮ್ಮದಿ ಆಂಡ ತಾಡಿಡ್ ಇತ್ತಿನಕುಲು ನಟುನಕುಲು ನಿರ್ಗತಿಕೆರು ದೂರದ ಊರುಡ್ದು ಬರ್ಪುನ ಲಾರಿ ಚಾಲಕರು ಅನಿವಾರ್ಯವಾದ ಬೇತ ಊರುಡ್ದು ಬತ್ತದು ತಿಕ್ಕಲ್ನಕುಲು ಇಂಚ ತಾದಿಡ್ ಇತ್ತಿನಕ್ಲೆಗೆ ಇತ್ತೆ ಒಣಸ ತಿಂಡಿಗಳ ದಾಲ ಇಜ್ಜಂದಿನ ಪೊರ್ತು ಇಂಚಿ ತಿನ್ನಕಲ್ನ ಪಾಲ್ಗಂದೆ ಕೆಲವು ಸಂಘಟನೆದಕಲು ವ್ಯಕ್ತಿಗಳು ತಂಕಲ್ನ ಒಣಸು ಪಟ್ಟಣ ಪುಣ್ಯದ ಬೇಲೆಯನ್ನು ಮಂತೊಂದುಲ್ಲೇರು BC ರೋಡ್ದ TK ಬ್ರದರ್ಸ್ ಬೊಕ ಗೆಳೆಯರು BC ರೋಡ್ ಕುಡ್ಲ ಫರಂಗಿಪೇಟೆ ತೊಕ್ಕೋಟು ಸೇರ್ನಂಚ ದಿನ ಒಂಜಕ್ಕೆ ಸರಿಸುಮಾರು 300 ಜನಕ್ಕೆ ಒಣಸು ಪಟ್ಟಣ ಪುಣ್ಯದ ಬೇಲೆಯನ್ನು ಕರಿ ಮೂಜಿ ದಿನೊಟ್ಟು ಮಂತೊಂದುಲ್ಲೇರು ಒಂಜಿ ಓಮಿನಿ ಕಾರು 4 ಜನತ ತಂಡ ಜಾಗ್ರತೆ ಕ್ರಮಕ್ಲೆನ್ನು ದೆತೊಂದು ಕುಡ್ಲ ತೊಕ್ಕೋಟು ತಿರುಗದು ಅಗತ್ಯ ಇತ್ತಿನಕ್ಲೆಗೆ ಮಾರ್ಗದ ಬರಿಟು ಉಪ್ಪುನಕ್ಲೆಗೆ ಅನಾಥೆರೆಗೆ ನಟುನಕ್ಲೆಗೆ ಒಣಸು ಕೊಡ್ದು ಆಕಲ್ನ ಬಡವನು ತಂಪು ಮನ್ಪುನ ಪುಣ್ಯದ ಕಾರ್ಯನು ಸುದ್ದಿ ಜನ್ನೆ ಮಲ್ತೊಂದುಲ್ಲೇರು ತೊಕ್ಕೋಟುಡು ಒಣಸು ಪಟ್ಟೊಂದು ಪುನಃ ಪೊರ್ತು ಪೊಸಕುರಲ್ದ ಕ್ಯಾಮರಾ ಕಣ್ಣಿಗೆ ಬೂರ್ನ ಮೊಕಲಿನ ತಂಡದ ಚಿತ್ರಣ ಮೂಲುಂಡು ತಂಕುಲು ಒಣಸು ಪಟ್ಟದು ಆಯಿನಾಥ ತಂಕಲಿಡ್ದ ಆಪುನ ಸೇವೆಯನ್ನು ಮಲ್ತೊಂದುಲ್ಲ ಜಿಲ್ಲಾಡಳಿತ ಪೊಲೀಸರ್ಲ ಇದಕ್ಕೆ ಸಹಕಾರ ಕೊರಪೇರು ಪಂಡದು TK ಎಂಟರ್ಪ್ರೈಸಸ್ ದ ಮಾಲಕರು ಬೊಕ ಅರ್ನ ತಂಡದ ಕುಳು ಈ ಪೊರ್ತು ಪೊಸಕುರಲ್ಗೆ ತೆರಿಪಾಯಿರು ಎಂಗ್ಲು ಒಣಸು ಇತ್ತ ಮೂಜಿ ದಿನ ಕೊಡೊಂದುಲ್ಲ ಮಧ್ಯಾಹ್ನ 10 200 300 ಜನ ಮುಟ್ಟ ಒಂದುಂಡು ಕೊಡೊಂದುಲ್ಲ ಒಂದು ಪೂರ BC ರೋಡ್ ಬರ್ತದೆ ಕುಡ್ಲ ಬೊಕ್ಕ ಪಂಪ ತೊಕ್ಕೋಟು ಇಂಚಿ ಪೂರ ಕವರ್ ಮಲ್ತಂದುಲ್ಲ ರೋಡ್ ಸೈಡ್ ಇತ್ತು ನಕ್ಲೆ ಪೂರ ನಂತೂರು ಪೂರ ಪರಂಗಿಪೇಟೆ ಎನ್ನ ಬುಧಾರ್ ಬಶೀರ್ ಬಂದು TK ಬಶೀರ್ TK ಎಂಟರ್ಪ್ರೈಸ್ ಅವಳ ಬೊಕ್ಕ ಎಂಗ್ಲು ಫ್ರೆಂಡ್ಸ್ ಸರ್ಕಲ್ TK ಬ್ರದರ್ಸ್ ಅಂಡ್ ಫ್ರೆಂಡ್ಸ್ ಡೈಲಿ ಎಷ್ಟು ಜನ ಕೊಡ್ತಾರೆ ಡೈಲಿ ಒಂದು 250 ಇನಿ ಜಾಸ್ತಿ ಉಂಟು ಮಧ್ಯಾಹ್ನ ಮಾತ್ರನಾ ಮಧ್ಯಾಹ್ನ ಮಾತ್ರ ಕವರಿಂಗ್ ಮಧ್ಯಾಹ್ನ ಒಂಜಿ ಒಣಸು BC ರೋಡ್ದು ಪಂಪೈಲ್ ಮುಟ್ಟ ಪಂಪೈಲ್ ಹಿಡಿದು ಎಂಟರ್ ಸಿಟಿ ఒక ತೊಕ್ಕೋಡು ಮುಟ್ಟ ಬರ್ಪ ఒక ಇನ್ನಿ ಕೆಲವು ಸಂಘಟನೆಲ್ಲ ಬೇತೆ ಮಂತೊಂದುಲ್ಲ ಎಂಕುಲು ಬೇತೆ ಸೈಡ್ಗೆ ಕವರ್ ಮಂತೊಂದುಲ್ಲ ಎಂಕುಲು BC ರೋಡ್ ಸ್ಟಾರ್ಟ್ ಮಂತದ್ದು ಪಂಪೈಲ್ ಮುಟ್ಟ ಬರ್ತದೆ ಒಕ್ಕ ಅಲ್ತಿರ್ ತೊಕ್ಕೋಡು ಬರ್ಪ ನಂತೂರು ಕವರ್ ಮಂತೊಂದು KPT ಇಂಚ ಒಣಸ್ಕೋರ್ರೆ ಸ್ಫೂರ್ತಿ ಇದು ಇದಾದ ಕಾರಣ ಎಂಕುಲು ಆಲ್ರೆಡಿ ಒಣಸು ಮಲ್ತೊಂದುಲ್ಲ ಇಲ್ಲಾಡಿ ಪಾಪ ಮುಕ್ಕುಲೇದಾಲ ಇಜ್ಜಿ ಬಂಜಿಗೆ ಎಂಕಲ್ನ ಇಲ್ಲದಲ್ಪ ರೆಡ್ ಜನ ಇತ್ತೇರು ಪಾಪದಕ್ಲ ಅಕ್ಲನ ತೂದು ಎಂಕಲ್ ರೆಡಿ ಅಂತ ನಂಗೆ ಪೊಂಡ ಯಾವ ಪೋ ಇತ್ತೆ ಎಂಚಿನ ಬಂಡ ಇಂದಿತ್ತೆ ಎಂಕಲ್ನ ಈ ಮುಕುಲ್ಲ ಹತ್ತು ಭಿಕ್ಷುಕರ್ಲ ಹತ್ತು ಇದೆಟ್ಟು ಕೆಲವು ಲಾರಿ ಡ್ರೈವರ್ ನಕಲು ಎಂಗ್ಲ ತೆಗೆದೇರು ಓಲೋಲು ಬಿದಾಯ್ದು ಬತ್ತು ಬಾಕಿ ಅದ ನಕಲು ಎಂಕ್ಲೆಗೆ ಪಡಿಲ್ ಸೈಡ್ ಕೆಲವು ಜನ ಬಣ್ಣ ಅಕುಲ್ಲ ಬಾಕಿ ಅದು ಕೆಲವು ಜನ ಈ ರೈಲ್ವೆ ಸ್ಟೇಷನ್ ಬತ್ತದು ಓಡ ಪೋಪು ನಕಲು ಪೋಯರ ಒಂಜಿ ದಾಲ ಟ್ರಾನ್ಸ್ಪೋರ್ಟೇಷನ್ ದ ಇಂದಿಜ್ಜೆ ಅಂದೆ ಅಕುಲ್ಲ ಬಾಕಿ ಅದು ಅಕುಲ್ಲ ತಿಕ್ಕ್ಯಾರ ಎಂಕ್ಲೆಗೆ ಬೊಕ್ಕ ಈ ದಿನಕೂಲಿ ಕಾರ್ಮಿಕರು ಅಕುಲ್ಲ ಎಂಕ್ಲೆಗೆ ಒಂಜಿ ಕೆಲವು ಜನ ತಿಕ್ಕ್ಯಾರು ಪಂಡ ಇಂದಟ್ಟು ಕೆಲವು ಜನ ಪ್ರಾಬ್ಲಮ್ ಆದುಂಡು ಪಂಡ ಅಕುಲ್ಲ ದುಡ್ಡು ಕಾಸುಂಡು
ಕಾಸಿತ್ತದ್ಲಾಗ್ಲ ಒಣಸ್ಕೊಂಡು ಸಾಧ್ಯ ಪರಿಸ್ಥಿತಿ ನಿಂಡು ಅಂಚಾದ ಎಂಕುಲು ನೀನು ತೂದು ಒಂಚು ಪರಿಶೀಲನೆ ಮಂತದ್ದು ಈ ಬೀಸುಡು ಸ್ಟಾರ್ಟ್ ಮಂತದ್ದು ನಮ್ಮ ಪಂಪೈಲ್ ಮುಟ್ಟ ಬರ್ಪ ಪಂಪೈಲ್ ಹಿಡಿದು ಎಂಟೈರ್ ಮ್ಯಾಂಗ್ಳೂರ್ ಸಿಟೀಸ್ ತೂದು ಕೆಲವು ಇನ್ನಿತ್ತ ಬ್ಯಾಂಗ್ಳೂರ್ ಸಿಟೀಸ್ ಇನ್ನು ಬ್ಯಾತ ಸಂಘಟನೆಗಳು ಕೊರೋದುಲ್ಲೇರು ಅಂಚೆ ಎಂಕುಲು ತೊಕ್ಕೋಡು ಸೈಡ್ಗೆ ಇತ್ತ ಬತ್ತ ಅಡ್ಬೇಕು ನಂತೂರು ಸೈಡ್ಗೆ ಪೋಯ ಡೈಲಿ 300 ಎಂಕುಲು ಕೊರೊಂದುಲ್ಲ ನೆಕ್ಸ್ಟ್ ಇದೆಲ್ಲ ಜಾಸ್ತಿ ಮಾಡ್ಕೊಂಡು ಟೂಲಪ್ಪ ದಾಯಪಂಡ ಒಂಜಿ ರಡ್ ಸಾಡ್ದು ಮಿತ್ತು ಫುಡ್ಡು ಎನ್ನ ಎಂಕುಲು ನಂಗೆ ಅಭಿಪ್ರಾಯ ಸಂಘಟನೆ ಪೂರ ಕೆಲವು ಜನ ದುಡ್ಡು ಉಂಡು ಇಂಚೆಂದು ಬೇತ ಈ ಎಲ್ಲೆಲ್ಲ ಪಾಪದ ಇಲ್ಲದಾಗ್ಲಾಗ ಉದರ ಸಂಘಟನೆ ಹಾಕಲ್ದೆ ತೋದು ಕೂರೊಂದುಲ್ಲ ನಾಲ್ಮ ಇಟ್ಲ ಎಂಚಿನ ಒಂಜಿ ಪ್ರಾಬ್ಲಮ್ ಮಂಡ ಸ್ಟಾರ್ಟ್ ಮಲ್ಪೇರಿದೆ ಬೊಕ್ಕ ಇಂದು ಪಂಡ ಬಸ್ ಸ್ಟ್ಯಾಂಡ್ ಇಲ್ಲ ಇಂಚಿನ ಕುಂತು ಏರತ್ತ ನಿಕುಲ್ ಪೂರ ಇಂಚಿನ ಒಂಜಿ ವ್ಯವಸ್ಥೆ ಏರ್ಲ ಇದೆ ಬರ್ಪುಜೇರು ದೂರ ದೂರ ಬಂದು ಗಾಡಿ ಬೇರೆ ಯಾರು ಬಿಡ್ತಾರೆ ಪೊಲೀಸ್ ತಕ್ಕಲ ಅಕ್ಲ ಮಕ್ಕಳು ಎಂಕ್ಲೆಗೆ ಫುಲ್ ಪೊಲೀಸ್ ತಕ್ಕಲ ಡಿಪಾರ್ಟ್ಮೆಂಟ್ ಫುಲ್ ಸಾಕಾರ ಮಲ್ತೊಂದುಂಡು ಗಾಡಿ ಫುಡ್ ತೋಚ್ ಪ್ರೈವೇಟಿಗೆ ಬಿಡೊಂದುಲ್ಲ ನಾಲ್ಮೆಟ್ಲ ಅಂಚಾಯಿನೆಟ್ಟು ಇಂಚಿನಕ್ಲಿಗೆ ಫಸ್ಟ್ ಎಂಕ್ಲು ನಾಡು ಕೊರೊಂದುಲ್ಲ ನಾಲ್ಮೆಟ್ಲ ಎಂಕುಲಿತ್ತೆ ಅವೊಂಜಿ ಓಮಿನೈಕೆ ಸರ್ವಿಸ್ಗೆ ದಿತ್ತೈತ ಇಂದತ್ತಲ್ಲಿ ಅಲ್ಪ ಜತ್ತದಲ್ಲಿ ಏರ್ಲ ಮುಟ್ಟಿದ್ದೀರ ಏನು ಎಂಕ್ಲು ಬೋದು ಹಾಕ್ಲಿ ಲೆಬ್ಬಾದು ಒಣಸ